So hey guys, welcome back to a new vlog. So ಇಂಥ ವ್ಲಾಗ್ ದಾದ ಪಂಡ ಯಾನ ಆ್ಯಸ್ ಯೂಶಲ್ ಉದ್ರಾಟನೆ ಸಲ ಪತಂಗಿ ಮಲ್ಪಡು ಮೊರಂತ ಒಂದು ಉಪ್ಪು ಪತಂಗಿ ಮಲ್ತಿತ್ತೆ. ಸೊ ಅದಕ್ಕೋಸ್ಕರ ನೀವೊಂದು ಸ್ವೀಟ್ ಪತಂಗಿ ಮತ್ತೊಂದಲ್ಲ ಅಂಚನೆ ಇತ್ತೇನೊಂದು ಒಂದು ಮಲ್ಪ ದಾದ ಪಂಡದರೆ ಬನಾನ ಶೇಕ್ ಅವಿನಿಗ್ಲೆ ಅಂತ చెప్పాలి. ಮಲ್ಪುಕ ದಾಲ ಪರ್ಕ ಸೊ ಅದಕ್ಕೋಸ್ಕರ ಮಿಲ್ಕ್ ಬೇಕಾ ಬನಾನ ಪುರ ಪಾಡ್ದೆ ಒಂದು ಜ್ಯೂಸ್ ಮಲ್ಪುಕ ಕೆಟ್ ರೆಡಿ ಎಷ್ಟು ಫಸ್ಟ್ ನಮ್ಮ ಪಾಡ್ಗ ಪೇರು ಆ್ಯಂಡ್ ಪೀನಟ್ ಬಟರ್ ಒಂದು ಆಪ್ಷನಲ್ ಪಾರ್ಟ್ ಮಾಡಿ ಪಾಡೋದು. ಸೊ ನೆಕ್ಸ್ಟ್ ಪಾಡ್ಗ ಒಂಜಿ ಐನೊಂದು ಕ್ಯಾಶ್ ಆ್ಯಂಡ್ ಬಾದಾಮಿ ಎರಡು ಪಾಡೊಂದುಲ್ಲ ಸಾರಿ ಬಾದಾಮ್ ಮತ್ತು ಒಂದು ಡೇಟ್ಸ್ ಬಾದಾಮಿ ಡ್ರೈ ಆ್ಯಂಡ್ ಒಂದು ಆಲ್ಮಂಡ್ ಒಂದು ವಾಲ್ನಟ್ ಪಕ್ಕ ಹನಿ ಸೊ ಒಂದು ಹುರಿಕಡಲೆದ ಪೌಡರ್ ಲಾಸ್ಟ್ ಬಟ್ ನಾಟ್ ದ ಲೀಸ್ಟ್ ಸೊ ಪರ್ಂದು ಯಾನ್ ಈತೆ ಪಾಡ್ನಿ ಪರ್ಂದು ದಾಯ್ಪಣ್ಣ ನಿಜವಾದ ಒಂಜಿ ಫುಲ್ ಪಾಡು ಇತ್ತೆ ಪಾಡ್ನಂತ ಮಸ್ತ್ ಹಾಕ್ನ ಈತೆ ಪಾಡ್ನಿ ಸೊ ಅಂತ ತೂಕ ಇಚ್ಚು ಒಂಜಿ ಪಾಡ್ಗ ಅರ್ಧ ಪಾಡ್ಗ ಸೊ ಯಾನು ಮೂರು ಒಂಜರ ಪಾಡ್ದೆ ಪಾಡ್ಯ ಸೊ ಇದು ಮಿಕ್ಸ್ ಮಾಡ್ತಿಕ್ಕ ಗಾಯ್ಸ್ ಗ್ರೈಂಡ್ ಮಾಡ್ತೀನಿ ಮಿಕ್ಸ್ ಮಾಡಿ ಸಂದಕ್ಕೆ ಶುಗರ್ ಪಾಡೋದಿಲ್ಲ. ನಾವು ಮಿನಿಮಲ್ ದಿನ ಒಳ್ಳೆಕ್ಕೆ ಪದಂಗೆ ಖಾಲಿ ಉತ್ತ ತಾರೆ ಬಕ್ಕ ಆನಿಯನ್ ಪಾಡಿ ಸಿಮ್ ಪದಂಗಿ
ಸೊ ಯಾನು ಫ್ರಿಜ್ ಇಟ್ಟಿದ್ದೆ ಸೊ ಬಕ್ಕ ಬರ್ತೆ ಇತ್ತು ಒಂದಿನ ಮುಲ್ಪ ಪದಂಗಿಲ್ಲ ಅಂಡ್ ಪಕ್ಕ ಜೌದು ಅಕ್ಕರೆ ಸಾಧಿ ಇತ್ತು ಪೋರ್ ಅಂತ ಜಪಾವೆ हॉस्पिटल बक्का तो पे बंदी ना सो तुले मुल पे ये तो नाड़ फोटो काजो तक करे ये तो अंतर ಸೊ ಗಜದ ಕಡೆ ಆತು ನಮ್ಮ ದೂರ ಬರೋದು ಅಂತ ಅಲ್ಪ ತೋಚ್ಪೆ ಬಂಜಿ ದುಬಾಯ್ ಸೊ ಗಂಟೆ ಎಲ್ಲ ರಾತ್ರಿ ಬಟ್ ಏತು ದೊಮ್ಮುಂಡು ಬಂದಿಗ್ಲಿ ಗೊತ್ತಾಗ್ಬಿಡುತ್ತೆ ಸೊ ತೂಲಿ ದುಂಬು ಟ್ರಾಫಿಕ್ ಸ್ಟಾರ್ಟ್ ಆಗ್ತದೆ ನನ್ನ ನಾಷ್ಟ ಮಲ್ಪೆ ಪೂರ ಫ್ರೆಶ್ ಅಪ್ ಆದ ನಾಷ್ಟ ಮಲ್ತೆ ಬಕ್ಕ ಸಿಕ್ಕ ನನ್ನ ಇತ್ತ ತೋಡು ಕಾಜಿಬೋದಾದ ಬಂತೆ ಸವಿಲ್ಸಿ